ಫ್ರೆಂಡ್ಸ್ ಇನಿಯಂಕುಲು ಪರಂದದ ಪಲ್ಯ ಎಂಚ ಮಲ್ಪುನ್ ಪಂತೂಕ ಅಂಚನೆ ನಿಗಲಿಗೆ ಎನ್ನ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಕೊರ್ಲೆ ಅಂಚನೆ ಶೇರ್ಲ ಮಲ್ಪಲೆ ಯಾನ ರಡ್ಡ್ ಸೆಲಂಟಿ ನೆಕ್ ಸೆಲಂಟಿ ಪನ್ಪೇರು ಸೆಲಂಟಿ ಪರಂದನ ಜೊತೊಂದೆ ಕೈಪುದ ಪರಂದಲ ಪನ್ಪೇರು ನೆಕ್ ಸೆಲಂಟಿಲ ಪನ್ಪೇರು ಕೈಪುದ ಪರಂದಲ ಪನ್ಪೇರು ಉಂದೆ ನಾನು ರಡ್ಡ್ ಜೊತೊಂದೆ ನೆತ್ತ ಇಂಚ ದಂಟನ ಕಟ್ ಮಲ್ಪುಗ ಅಂಚನೆ ನೆತ್ತ ಇಂಚ ತುದಿ ಬರ್ಪುಂಡತ ಅವಲ ಕಟ್ ಮಲ್ಪೊಡು ರಡ್ಡ್ ಪರಂದಲ ಅಂಚನೆ ಮಲ್ಪೇನು ಬೊಕ್ಕ ತೆಳುಟು ಚೂಲಿಗೆ ಗೆಪ್ಪೊಡು ನೆತ್ತ ತೆಳುಟು ಚೂಲಿಗೆ ಎಪ್ಪೊಡು ಇಂಚ ದಪ್ಪ ಗೆಪ್ಪರೆ ಬಳ್ಳಿ ಈತೀತ್ ತೆಳುಟು ಚೂಲಿಗೆ ಎತ್ತಂದೆ ಯಾವುದು ಕೆಲವರು ಚೂಲಿಲ್ಲ ಕೈಪಿಗೆ ಪಾಡುವೇರು ಅಂಡೇನು ತೆಳುಟು ಚೂಲಿಗೆ ಎತ್ತಂದುಲ್ಲೆ ಚೂಲಿಲ್ಲ ಪಾಡೋಲಿ ದಾಲ ಆಪುಜಿ ಯಾನ ಉನೇನ ಕಟ್ ಮಲ್ಪೆ ಪರಂದನ ಕಟ್ ಮಲ್ತೊಂದುಲ್ಲ ಈತಿತ್ತು ಮಲ್ಲ ತುಂಡು ಕಟ್ ಮಲ್ತಂಡೆ ಯಾವುದು ಇವಾಗಲೊಂದು ಕಟ್ ಮಲ್ತಿನ ತಕ್ಷಣನೇ ಒಂದು ಬೌಲುಡು ನೀರು ದಿದ್ದು ನೆಕ್ಕ ಪಾಡೋಡು ನೀರಿಗೆ ಇಜ್ಜಂಡ ಪರಂದು ಕಪ್ಪ ಹಾಕೊಂಡು ಕೈಲ ಐತ ಸುಣೆ ತಾಗದು ಪರಂದದ ಸುಣೆ ದಾದೊಂಡು ಅವು ತಾಗದು ಕೈಲ ಕಪ್ಪ ಹಾಕೊಂಡು ಬೆರಳು ಪೂರ ಕಟ್ಟು ಮಲ್ಪುನ ದುಂಬು ಒಂತೆ ಬೆರಳುಗ್ಲ ಕೈಕ್ ಇಡೀ ಕೈಕ್ ಒಂತೆ ಎಣ್ಣೆ ಪೂಜುಂಡ ಕಪ್ಪ ಹಾಪುಜಿ ಯಾನ್ ಪೂಜಿತಿಜಿ ಎಂಗೆ ನೆನಪುಲ ಇತ್ತಿಜಿ ಇತ್ತೆ ಒಂದು 3 ಸುರು ಮಲ್ಪುನಾಗ ಎಂಗೆ ನೆನಪಾಂಡು ಒಂದು ನೀರು ಪಾಡ್ದಿಕ ಕೈ ಮಲ್ಪುನ ಮುಟ್ಟ ಒಂದು ನೀರು ಪಾಡ್ದಿಕ ಇಜ್ಜಂಡ ಪರಂದು ಪೂರ ಕಪ್ಪ ಹಾಕೊಂಡು ತುಲೆನ ಕೈಲ ಕಪ್ಪ ಆಡು ಒಂದು 3 ಇದು ಎಂಕುಲು ಪರಂದದ ಪಲ್ಯಗು ದಾದಾಪುರ ಇಂಗ್ರೀಡಿಯೆಂಟ್ಸ್ ಬೋರ್ಡ್ ಪಂದು ತೂಕ ಒಂಜಿ ನೀರುಳ್ಳಿ ಮೀಡಿಯಮ್ ಸೈಜ್ ಒಂದೇನು ಕಟ್ಟು ಮಲ್ತಿಗೆ ಎತ್ತೊಂದೆ ಬೇವು ಸೊಪ್ಪು ಒಂಜಿ ಟೊಮೆಟೊನ ಕಟ್ಟು ಮಲ್ತಿಗೆ ತೊಂದೆ ಅಂಚನೆ 4 ಕಾಯಿ ಮುಂಚಿ ಒಂದೆಲ್ಲ ಕಟ್ಟು ಮಲ್ತಿಗೆ ತೊಂದೆ ಪೇಸ್ಟ್ ಬೆಳ್ಳುಳ್ಳಿ ಶುಂಠಿ ಪೇಸ್ಟ್ ನೀರು ಬೇಯ್ಪರೆ ಎತ್ತು ಬೋಡ ಆತು ನೀರು ಕಾಯರೆಗೆ ಒಗ್ಗರಣೆಗೆ ಎಣ್ಣೆ ಅವೇ ಕೊತ್ತಂಬರಿ ಪೌಡರ್ ಧನಿಯಾ ಪೌಡರ್ ಮಸಾಲೆ ಪೌಡರ್ ಊಲ ಮಸಾಲ ಹಾಕೊಂಡು ತರಕಾರಿ ಪೂರ ಪಾಡಿನಂಚಿನ ಮಸಾಲೆ ಸಾಂಬಾರು ಪೊಡಿ ಬರ್ಕೊಂಡು ಅಂಚಿನ ಒಂದು ಮಸಾಲೆ ಅಂಚನೆ 1 ಟೀ ಸ್ಪೂನ್ ದಾತು ಕಡಲೆಬೇಳೆ 1 ಟೀ ಸ್ಪೂನ್ ದಾತು ಉದ್ದಿನ ಬೇಳೆ ಬೊಕ್ಕ ಒಂತೆ ಕೊತ್ತಂಬರಿ ಸೊಪ್ಪು ಕಟ್ಟು ಮಲ್ದಿತ್ತೇನು ಒಂಜಿ ಬಾಜಲನು ಮೀಡಿಯಂ ಫ್ಲೇಮ್ ಬೆಚ್ಚ ಅವರ ದೀತಿತ್ತೆ ಅವು ಬೆಚ್ಚ ಹಾಕೊಂಡು ಐಕಿತ್ತೆ ಗೆತ್ತಿತ್ತಿನಂಚಿನ ಅಡುಗೆ ಎಣ್ಣೆನ ಏನು ಪಾಡೊಂದುಲ್ಲೆ ಎಣ್ಣೆ ಬೆಚ್ಚ ಅವಡು ಎಣ್ಣೆ ಬೆಚ್ಚ ಆಯ್ನೆ ಗೆತ್ತಿತ್ತಿನಂಚಿನ ಉದ್ದಿನ ಬೇಳೆ ಬೊಕ್ಕ ಕಡಲೆಬೇಳೆ ಒಂದೇ ರಡ್ಡೆಲ್ಲ ಪಾಡೊಂದುಲ್ಲ ಒಂದೊಂತೆ ಕೆಂಪಾಪಿನ ಮುಟ್ಟ ಫ್ರೈ ಆವಡು ಫ್ರೈ ಆಯ್ನೆ ಯಾನು ಗೆತ್ತಿತ್ತಿನಂಚಿನ ಬೇವು ಸೊಪ್ಪುಲ ಪಾಡೊಂದುಲ್ಲೆ ಬೇವು ಸೊಪ್ಪುಲ ಒಂತೆ ಫ್ರೈ ಆವಡು ಫ್ರೈ ಆಯ್ನೆ
ಯಾನು ಕಟ್ ಮಲ್ದಿತ್ತಿನಂಚಿನ ನೀರುಳ್ಳಿ ಟೊಮೆಟೊ ಬೊಕ್ಕ ಕಾಯಿ ಮುಂಚಿ ಅಂಚನೆ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಕೊತ್ತಂಬರಿ ಪೌಡರ್ ಧನಿಯಾ ಪೌಡರ್ ಅಂಚನೆ ಮಸಾಲೆ ಪೌಡರ್ ಒಂದೇನು ಪೂರ ಪಾಡುವೆ ಬೊಕ್ಕ ಮಿಕ್ಸ್ ಮಲ್ಪುವೆ ಒಂದು 2 ನಿಮಿಷ ಇಂಚನೆ ಒಂದು ಬೇಯಡು 2 ನಿಮಿಷ ಬೇಯ್ದಾಯಿ ಬೊಕ್ಕ ಯಾನು ಕಟ್ ಮಲ್ತು ನೀರು ಪಾಡ್ದಿತ್ತಿನ ಪರಂದದ ಪೀಸಲೇನು ಒಂದೇನು ನೆಕ್ ಪಾಡುವೇನು ತುಲೆ ನೀರು ಪಾಡ್ನೆಟ್ಟು ಒಂದು ಈತು ಬೊಲ್ದುಂಡು ಇಜ್ಜಂಡ ಈಗ ಇಂಚನೆ ಒಪ್ಪಂದು ತೀಂದ ಅವು ಅವಲೆ ಕಪ್ಪ ಹಾಕೊಂಡು ಇಟ್ಟಾನ ಗೆತ್ತಿಟ್ಟಿನ ನೀರ್ಲ ಪಾಡುವೆ ಒಂಚೆ ನೀರಿಯ ಉಂಡು ಐಕ್ ರುಚಿಗೆ ಏತು ಬೋಡು ಆತು ಉಪ್ಪು ಪಾಡ್ಗ ಉಪ್ಪು ಪಾಡ್ದು ಸರಿಟ್ಟು ಮಿಕ್ಸ್ ಮಲ್ಪುಗ ಒಂದು ಬಾಳೆಕಾಯಿ ಪರಂದು ಅವು ಬೇಗ ಬೇಯ್ಪುಂಡು ಬೊಕ್ಕ ಮೆದುಲವು ಈಗ ನೆಡ್ಲ ಕಿಂಜ ಪೀಸ್ ಬೋಡಂಡ ಮಲ್ಪೊಲಿ ಅವು ಬೇಗ ಬೇಯ್ನೆಟ್ಟು ಯಾನಂತೆ ಮಲ ಮಲ್ಲ ಪೀಸ್ ಮಲ್ತೆ ಒಂದು ಪೂರ ಮಿಕ್ಸ್ ಆಯ್ಬೊಕ್ಕ ಒಂಜಿ 5 ನಿಮಿಷ ಇಂಚನೆ ಮುಚ್ಚಿದ್ದೀಕ 5 ನಿಮಿಷ ಇಂಚನೆ ಉಪ್ಪಡು ಬೇಯ್ಪುಂಡವು ಅವಲೆ ಫ್ರೆಂಡ್ಸ್ 5 ನಿಮಿಷ ಆಂಡ್ ಇತ್ತೆ ದಾದ ಹಣ್ಣು ಬಂದು ತೂಕ ಒಂದೇ ತುಲೆ 5 ನಿಮಿಷ ಏ ಉಂಡು ಒಂದು ಬೇಯಾರೆಗ ಒಂದು ಶೋಕಡ ಬೇಯ್ದುಂಡು ತುಲೆ ಫ್ರೆಂಡ್ಸ್ ಬೇಯ್ದುಂಡು ಈತ ಬೇಯ್ದ ಅಯ್ಯ ಉಂಡು ಒಂದು ಗ್ಯಾಸ್ ಆಫ್ ಮಲ್ಪುನ ದುಂಬು ಗೆತ್ತಿತ್ತಿನಂಚಿನ ಕೊತ್ತಂಬರಿ ಸೊಪ್ಪುನು ಎಣ್ಣೆತ್ತು ಪಾಡೊಂದಿಲ್ಲ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ನಾನು ಅವರ ಶೋಕಡೆ ಮಿಕ್ಸ್ ಮಲ್ಪಲೆ ಬಕ್ಕ ಗ್ಯಾಸ್ ಆಫ್ ಮಲ್ಪಲೆ